ಕಿರುಚಿತ್ರದ ಒಂದು ಮಲ್ಲ ಚಿತ್ರನೇ ಇಂಚಿನ ಡೈರೆಕ್ಟರ್ ನಕ್ಲೆಗೆ ಜಿತೇಶ್ಗೆ ಡೈರೆಕ್ಷನ್ ಮಲ್ತಿನ ಗ್ರೀಷ್ಮ ಸೂಪರ್ ಜೀತಣ್ಣ ಈತೆ ಆಕ್ಟರ್ ಬಂದು ನಿನಗೆ ಗೊತ್ತಾಗ ಕತೆ ಅವಪುರ ಎಡ್ಡೆತಂದು ಬೇಗ ಮುಗೀಂಡು ಒಂಚು ಫೀಲ್ ಆಂಡ್ ಸೊ ನಾನೆಲ್ಲ ಓಡಿತಂಡು ನಮ್ಮ ಒಂಜಿ ಮುಲ್ಪದ ತುಳುನಾಡದ ನಂಬಿಕೆ ಉಂಡ ದೈವಾರಾಧನೆ ಉಂಡ ಐನು ಕೇವಲ ಒಂಜಿ ಎಲ್ಲಿಯ ಸಮಯ ಇನಿ ಜೀತೇಶ್ ನಮಕ್ ಪೂರೆಲ್ಲ ತುಚ್ಪತಿ ಕೊಡ್ತಾರೆ. ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಅಂತೂ ಗೂಸ್ ಬಂಪ್ಸ್ ಬರ್ಪುಂಡು ಏರು ನಂಬು ಇಡ್ತು ಲೆಕ್ಕಲ ಕಣ್ಣು ನೀರು ಗ್ಯಾರಂಟಿ ಬರ್ಪುಂಡು. ಒಂಜಿ ಆಡಂಬರ ದಾಂತೆಲ ದೈವಲೆದ ಕಥೆನು ತುಜಪಾವುಡು ಪನ್ಪುನ ಕಾರಣಗು ಮಲ್ಪುನಗ ಎಂಕ್ಲ ಮಂಡ್ಯಡ್ ಒಂಜಿ ಇತ್ತಿಂಡೆ ದೈವದ ಪುದರನ್ಲ ಸಮೇತ ದೆಪ್ಪೆರೆ ಬಲ್ಲಿಂದ ಇಡೀ ಮೂವಿತ್ತೆ ಓ ಮೂವಿಂದ ನಮ್ಗೆ ಮಾತ್ರೆಗಳ ಗೊತ್ತಾತಂಡ ಅಪ್ಪೆ ಮಂತ್ರ ಜಾವದೇನ ಕತೆ ಅಂಡ ಇಡೀ ಸಿನಿಮೋಡು ಒಲ್ಪಲ ಆ ದೈವದ ಪುದರನ್ನು ಸಮೇತ ದೆಪ್ಪಂದೆ ಒಂಜಿ ಮಲ್ದಿನ ಕತೆ ಈ ಕತೆಟ್ಟ ಅವಡ ಅತ್ತನ ಮೊರನೀರ್ ದಿಂಚಿ ನಿಕುಲು ಎನ್ನ ಮೋನೆ ಮಾತ್ರ ತೂ ಒಂದಿಪ್ಪರ್ ಪಂಡ ಪ್ರಚಾರ ಕಾಲಿ ಎದುರು ಉಂತುದೆ ಹೊರತು ಈ ಇಡೀ ಒಂಜಿ ಫಿಲ್ಮ್ ಈತಿ ಎದುರು ಬರೋಡು ಪಂಡ ಸಂಪೂರ್ಣ ಎನ್ನ ತಂಡ ಕಾರಣ ಸೊ ದಯದೀದಿ ಎನ್ನ ಟೀಮು ಯಾನೊರಲ್ಲೆತ್ತೊಂದುಲ್ಲೆ ಮಾತೆರ್ಲವರ ಆಯ್ತಾ ಒಟ್ಟುಗು ಬೊಕ್ಕೊಂಜಿ ಮಸ್ತ್ ಖುಷಿತ್ತ ವಿಷಯ ದಾದೆ ಪನ್ನಗ ನಮ್ಮ ಒಂಜಿ ಎಲ್ಲಿಯ ಒಂಜಿ ಟೀಮುಂದು ಗೊತ್ತಿತ್ತದಲ್ಲ ನಮ್ಮ ಒಂಜಿ ಲೆಪ್ಪುಗು ಓಕೋನೊಂದು ಇಡೀ ಸ್ಟೋರಿ ಪನ್ನಗ ಇನ್ನು ಕೇಂದ್ರ ಬೈದಿನಾರು ಒಂಜಿ ಮಲ್ಲ ಕಲಾವಿದೇರು ಸದಾಶಿವ ಮೀನ್ ಸರ್ ನಮ್ಮೊಟ್ಟಿಗುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಮಸ್ತ್ ಥ್ಯಾಂಕ್ಸ್ ಯಾನ್ ಮೇರ್ನ ಬಗ್ಗೆ ಒಂಜಿ ಪಾತೆರಂತೂ ಪನೋಡೆ ಸುರೂಕು ಯಾನ್ ಪೋದು ಮೇರಡ ಸ್ಟೋರಿನ ಪನ್ರೆ ಪೋನಗ ಆರು ಎಂಕ್ ಸೂರಜ್ ಎಣ್ಣೆ ಪಂಡೀರ್ ಪೋದ ಅಪ್ರೋಚ್ ಮಲ್ಪ್ಲೆ ಬತ್ತೆರಡ ಬರುವೇರು ಆರೆಂದು ಯಾನು ಸರ್ ಏತಿಪ್ಪು ಸರ್ ಅವ್ರನ್ನ ಬಜೆಟ್ ಮತ್ತು ಕೇರ್ನಾಗ ಯಾರು ಪಂಡೀರಿ ಆರು ಕೇಂದ್ರ ತೂಲೆ ಎಂದು ಯಾನ್ ಎಂಕವೇ ಬಂದಿತ್ತೇರು ಖುಷಿ ಅಂಡಾರು ಗ್ಯಾರಂಟಿ ಬರ್ಪೇರಿಂದು ಸೊ ಫುಲ್ ಸ್ಟೋರಿನ ಪೋದು ಪನ್ರೆ ಪೋತೆ ಮಸ್ತ್ ಸೀರಿಯಸ್ ಅದು ಕುಲೊಂದಿರು ಚೂರ್ಲ ಎಂಕ್ ಪೋಡಿಗೆ ಒಂದೊಂದು ಮೇರೆಗೆ ಇಷ್ಟ ಒಂದಿಜ್ಜ ಮೇರೆ ಬರ್ಪುಜೇರ ಅಂದು ಅಂತೂ ಕೇಂಡೇರು ಲಾಸ್ಟ್ ಗಾನಗ ಸರ್ ಪ್ಲೀಸ್ ಬರ್ಪರೆ ಎಂದು ಕೇರ್ನಾಗ ಬತ್ತೆ ನಾನು ಅರಾಪತ್ತಿದೇರಿ ಕನ್ನಡ ಒಂಚೂರು ಮೇರ ನೀರು ತೋಜಿ ಒಂದುಂಡೆ ಎಂಕ್ ಅಪಗನೆ ಒಂಜಿ ಧೈರ್ಯ ಬತ್ತಿತ್ತಂಡಿ ಮಸ್ತ್ ಥ್ಯಾಂಕ್ಸ್ ಆಯ್ತಾ ಒಟ್ಟಿಗೆ ಒಂದು ಎಂಕ್ ಒರಿಯ ಗೀತು ಜನ ಒಟ್ಟು ಪಾಡ್ರಿಗೆ ಸಾಧ್ಯ ಲಜ್ಜಿ ನಿಕುಲು ಕೊರ್ತಿನ ಮೋಕೆ ಎನ್ನ ಅಪ್ಪೆ ಯಾನ್ ನಮ್ಗುದಿನ ಅಪ್ಪೆನೇ ನೆಕ್ಕೆ ಕಾರಣ ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ ಒಟ್ಟಿಗೆ ಮೂಲು ಬೈದಿನ ಅಂಚಿತ್ತಿನ ಪ್ರತಿ ಒರಿಯೆಲ್ಲ ಎನ್ನ ಬಿನ್ನೆರೆ ಐಟಿ ಏರ್ಲ ಉಂದತ್ತು ಮಾತೆರ್ಲ ಎನ್ನ ಅತ್ಯಂತ ಆತ್ಮೀಯರು ಅಂಡಲ ಯಾನೊಂಜಿ ಲೆಪ್ಪುನಗ ಮೋಕೆ ಕೊರ್ದು ಬೈದಿನ ಅಂಚಿತ್ತಿನ ಮಸ್ತ್ ಜನ ಹಿರಿಯರು ಉಳ್ಳಾರು ಅಕ್ಲೆಲ್ಲ ಇವತ್ತು ಏನು ಎದುರುಲೆತ್ತೊಂದುಲ್ಲ ಶರಣನ್ನ ದಯದೀದಿ ಇರೊಂಜಿ ಸ್ಟೇಜಿಗೆ ಬರೋಡು ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ ಒಟ್ಟಿಗೂ ಆಯ್ತಾ ಒಟ್ಟಿಗೆ ಯಾನು ಮೆರೆನೊಂಜಿ ಈತು ಪೊರ್ತು ಕೊರ್ತು ದಾಯಲೆತ್ತೆ ಪಂಡ ಯಾನೊಂಜಿ ಅದ್ಭುತ ವ್ಯಕ್ತಿ ನಿಕ್ಲೆತ್ತೆ ತುಜಪಾವೆ ಅವು ಏರ್ಲತ್ ಎಲ್ಟನ್ ಸರ್ ಪಂದ್ ನಿಕ್ಲೆಗೆ ಬಹುಶಾರೆ ನಿತೋರ್ತು ನಿಕುಲು ತೂತು ಜರ್ ಆಂಡ ಆರು ಎಂಚಿತ್ತಿನ ಒಂಜಿ ಅದ್ಭುತ ವ್ಯಕ್ತಿ ಪಂಡ ಬಾಲಿವುಡ್ ಒಂಜಿ ಕೊರಿಯೋಗ್ರಫಿ ಮಲ್ಪುನಂಚಿತ್ತಿನ ವ್ಯಕ್ತಿ ನಮ್ಮ ಒಂಜಿ ಪಾತಿರಗು ಕೇಂದ್ರ ನೀರು ಬೈದಿನೆಕ್ಕೆ ಸುರುಕ್ಕಾದ ಥ್ಯಾಂಕ್ ಯು ಸರ್ ಆಯ್ತಾ ಒಟ್ಟುಗು ಮೇರ್ನ ಬಗ್ಗೆ ನಿಕ್ಲೆ ಗೊತ್ತಿಪ್ಪಡು ಎಲ್ಲೊಂಜಿ ಬರ್ಪುನಂಚಿತ್ತಿನ ದೇವದಾಸ್ನ ಲೀಲಾ ಪನ್ಪುನ ಸಿನಿಮಾದ ನಾಯಕೆ ಆದಿಲ್ಲ ಆಕ್ಟ್ ಮಲ್ತೊಂದಿಪ್ಪುನಂಚಿತ್ತಿನ ಒಂಜಿ ಅದ್ಭುತ ವ್ಯಕ್ತಿ ಮೇರ್ ಖಾಲಿ ತುಳು ಮಾತ್ರ ಕೊಂಕಣಿ ಆದಿಪ್ಪಡು ಅವತ್ತಂದೆ ಬಿಗ್ ಬಾಸ್ ದಂಚಿತ್ತಿನ ಮಲ್ಲ ಶೋಟು ಮಲ್ಲ ವ್ಯಕ್ತಿಗೆ ಡ್ರೆಸ್ಸಿಂಗ್ ಎಂಚ ಪಾಡೋಡು ಪನ್ಪುನೇನು ತುಜಪಾದು ಕೊರ್ಪುನಾರು ಆರು ಸೊ ದಯದೀದು ಮೋಕೆಡಲೆತ್ತೊಂದುಲ್ಲ ಹೇಳ್ತಾನೆ ಸರ್ ಇರೋರ ಸ್ಟೇಜ್ಗೆ ಬರೋಡು ಖಂಡಿತವಾದಲ್ಲ ಯಾನ್ ಇತ್ತೆಲ ಪನ್ಪುನಾತೆ ಮೂಲು ಇಪ್ಪುನ ಪ್ರತಿ ಒರಿಲ ಎನ್ನ ಗೆಸ್ಟ್ ನಾಕುಲೆ ಒರಿಯನು ಲೆತ್ತು ಜಿಂದತ್ ಅಂಡ ದಯದೀದು ಮೋಕೆ ಕೊರ್ದು ಬತ್ತಿನ ಮಾತಿರೆಗ್ಲ ಥ್ಯಾಂಕ್ ಯು ರೂಟ್ಯಾನ್ ನೆತ್ತ ನಿರ್ದೇಶಕರೇನು ಯಾನ್ವರ ಎದುರುಡು ಬರ್ರವಂತೆ ಗ್ರೀಷ್ಮ ನಂಗೆ ಮಾತೆರೆಗ್ಲ ಏನಿತ್ತ ಈ ಕಿರುಚಿತ್ರ ತೂನಾಗ ಒಂದು ಕಿರುಚಿತ್ರ ಅಂದು ಗೊತ್ತಾಪಜಿ ಒಂದು ಬಾರಿ ಮಲ್ಲ ಫಿಲ್ಮ್ದಲ್ಲ ತೋಜುಂಡು ಜಿತೇಶ್ ಬಾರಿ ಪೊರ್ಲು ಎಂಗ್ಲ ಬಾರಿ ಶೋಗು ಡೈರೆಕ್ಷನ್ ಮಾಡ್ತಾಳೆ ನಿಕ್ಲೆ ಮಾತೆರೆಗ್ಲ ಖುಷಿ ಆತನು ಪಂದು ಯಾನು ಎನ್ನುವೆ ಯಾನು ಇಂಚಿನ ಶಾರ್ಟ್ ಫಿಲ್ಮ್ಗೆ ಆವಟ್ಟು ಕೂಡ ಬರ್ಪಿನ ಮಲ್ಲ ಫಿಲ್ಮ್ಗೆ ಆವಡು ನಿಕ್ಲು ಮಾತೆರ್ನೆಲ್ಲ ಸಪೋರ್ಟ್ ಕೊರಲೆ ಶಾರ್ಟ್ ಫಿಲ್ಮ್ ಕಷ್ಟ ಉಂಡು ಮಸ್ತ್ ಕಷ್ಟದ ಒಂದು ಜಿತೇಶ್ ಬಾರಿ ಬಂಗ ಬೈದೇರಿಂದೇಟು ಆ ಬಾಲೆಲ್ಲ ಬಂಗ ಬೈದರೆ ಈ ನಮ್ಮ ಈ ಫಿಲ್ಮದ ಕಿರುಚಿತ್ರದ ಛಾಯಾಗ್ರಹಣ ಮಲ್ತಿನಾರು ತೀರ್ತು ಗಂಡಿಗೆ ಆರು ಇಜ್ಜೇರ್ತು ಜೋಡು ಅರೆ ಬಾರಿ ಶೋಕದ ಛಾಯಾಗ್ರಹಣ ಮಲ್ತಿದ್ದಾರೆ ಮಾತೆಲ್ಲ ನಿಕ್ಲೆಂಕ್ಲೆ ಸಪೋರ್ಟ್ ಮಲ್ತಿದ್ದಾರೆ ಕುಡಲ ಸಪೋರ್ಟ್ ಮಲ್ಪಲೆ ಜಿತೇಶ್ನ ಪ್ರತಿ ಒಂಜಿ ಪ್ರಾಜೆಕ್ಟ್ಗಳ ಬಾಲೆ ನಿರ್ದೇಶನ ಮಲ್ತಿನ ಮಾತಾ ಎಂಕ್ಲನ ತಂಡದ ಕಲಾವಿದರ ಬಾರಿ ಪೊರ್ಲು ಮಲ್ತಿದ್ದಾರೆ ಮಾತೆರೆಗ್ಲ ಸೊಲ್ಮೇಲು ಜಿತೇಶ್ ಪಂಡಿಲಕ ನಮ್ಮ ಶಾರ್ಟ್ ಫಿಲ್ಮ್ ಅಂದು ಪನ್ಪ ಎನ್ನ ಪ್ರಕಾರದ ಶಾರ್ಟ್ ನನ್ನ ಮರತು ಪೋಡು ಈ ಸಿನಿಮಾ ತೂದ ಇವಾಗ ನಮ್ಮ ಫಿಲ್ಮ್ ಅಂದೆ ನಮ್ಮ ಟ್ರೀಟ್ಮೆಂಟ್ ಮಾಡೈಕ್ ಸೊ ಆತು ಪೊರ್ಲು ಆತಂದು ಸೊ
ಇಂಚನೆ ಒಂಜತ್ತು ರಡ್ಡತ್ತು ನನಾತ್ ಮಂತೋಂದಿಪ್ಪಲೆ ಆ್ಯಂಡ್ ಖುಷಿ ಆಪುಂಡು ಇಂಚ ಮನ್ಪುನಾಗ ಯಾನ್ ಆತ್ಮಲ್ಲ ವ್ಯಕ್ತಿ ಅತ್ತು ಈತ ಪಂಡ್ರೆ ದಾಪನ ಒಂದು ಎನ್ನ ತುಳು ಸಿನಿಮಾಡು ರಡ್ಡನೇ ಸಿನಿಮಾ ಎಲ್ಲಂಜಿ ರಿಲೀಸ್ ಆಪುನ ಬಂಗ ಬರೋಂದಿಲ್ಲ ಯಾನಂದತ್ತು ಮಾತೆಲ್ಲ ಬಂಗ ಬರೋಂದಿಲ್ಲೇರು ಸೊ ನಿಖಿಲ್ ಇಂಚನ ಆಶೀರ್ವಾದ ಉಪ್ಪಾಡು ಸಪೋರ್ಟ್ ಉಪ್ಪಾಡು ಅಂದು ಕೇಳೊಂದಿಲ್ಲ ಆ್ಯಂಡ್ ಈತ ಪೊರ್ಲುಡು ಇನ್ನು ಏತ್ ಜನ ಸೇರ್ದೇರು ಅಂಚನೆ ಒಂಜಿ ಎಲ್ಲಿ ರಿಕ್ವೆಸ್ಟ್ 24 ತಾರೀಕಿಗೆ ಎನ್ನ ಸಿನಿಮಾಲ ರಿಲೀಸ್ ಆವೊಂದುಂಡು ಮಾತೆರ್ಲ ಮೋಕೆ ತೋಜಾದು ನಿಖಿಲ್ ಆಶೀರ್ವಾದ ಇಪ್ಪಡಂದು ಕೇನೊಂದು ದೀದ್ ಬಲೆ ಥಿಯೇಟ್ರಿಗೆ ಬತ್ತದ ಸಿನಿಮಾ ತೂಲೆ ಅಂದು ಕೇನೊಂದುಲ್ಲೆ ಸಿನಿಮಾದ ಪುದರ್ ದೇವದಾಸ್ನ ಲೀಲಾ ಪಂದು ಸೊ ಐಟ್ ಕಾಪಿಕಾಡ್ ಮಾಸ್ಟರ್ ಉಲ್ಲೇರು ಅರವಿಂದ್ ಅನ್ನ ಉಲ್ಲೇರು ನವೀನ್ ಅನ್ನ ಉಲ್ಲೇರು ಸೊ ಯಾನುಲ್ಲೆ ಅದ್ವಿತಿ ಶೆಟ್ಟಿ ಉಲ್ಲಾಲು ಅನೂಪ್ ಸಾಗರ್ ಉಲ್ಲೇರು ಸೊ ಮಾತೆರ್ಲ ಬಲೆ ಸಿನಿಮಾ ತೂಲೆ ಎಂದಾದ ಗೊರ್ಲೆ ಅಂತ ಏನೊಂದಿಲ್ಲ. ಥ್ಯಾಂಕ್ ಯು. ತುಳುನಾಡು ಪನ್ಪುನವು ನಮ್ಮ ದೇವಾರಾಧನೆದ ಜೊತೆಗೆ ದೈವಾರಾಧನೆಗೆ ಮಸ್ತ್ ಮಹತ್ವನು ನಮ್ಮ ತುಳುನಾಡದ ಜನ ನಮ್ಮ ಇನಿ ಕೊರ್ತ ಬಹುಶಃ ಹಿರಿಯಕ್ಕಲು ಕೊರಲಂಚಿನ ಸಾದಿ ನಮ್ಮ ನಂಬಿಕೆ ಸಂಪ್ರದಾಯ ಸಂಸ್ಕೃತಿನ ಒರಿಪನಂಚಿನ ಕೆಲಸನ ನಮ್ಮ ಹಿರಿಯಕ್ಕಲು ಮಂತಿದ್ದೀರಿ ದೈವಾರಾಧನೆದ ಮುಖಾಂತರ ಬಹುಶಃ ಐನೇ ಆ ನಂಬಿಕೆನ ಇನ್ನು ಜಿತೇಶ್ ಒಂಜಿ ಎಲ್ಲಿಯ ಕಿರುಚಿತ್ರದ ಮುಖಾಂತರ ನಮ್ಮ ದುಂಬುದೀದು ಐತ ಒಟ್ಟಿಗೆ ಇನ್ನು ಸಾಮಾಜಿಕ ಸೋಷಲ್ ಮೀಡಿಯಾದುಪ್ಪು ಆತನ ಬೇತೆ ಬೇತೆ ರೀತಿಡು ಈ ನಮ್ಮ ದೈವಾರಾಧನೆಯನ್ನು ಬೇತೆ ಬೇತೆದ ರೀತಿದ ಮುಖಾಂತರ ತೊಚ್ಪದು ಒಂಜಿ ರೀತಿಡು ನಮ್ಮ ಸಂಸ್ಕೃತಿಗೆ ವಿರೋಧ ಮನ್ಪುಲಂಚಿನಲ್ಲ ಒಂಜಿ ಕೆಲವೊಂಜಿ ಕಾರ್ಯಕ್ರಮ ಆಪನ ಸಂದರ್ಭಡು ಐತ ಒವ್ವುಲ ದೃಶ್ಯನು ತೊಚ್ಪ ಒಂದೆ ದೈವಾರಾಧನೆ ಪಂಡ ಒಂದು ನಂಬಿಕೆ ಪಂಡ ಒಂದು ಪಂದು ಈ ಚಿತ್ರದ ಮುಖಾಂತರ ಇನ್ನು ಜಿತೇಶ್ ತೊಚ್ಪಾದೇರು ಅದಕ್ಕೋಸ್ಕರ ನಮ್ಮ ಮೂಲ ನಂಬಿಕೆದಾದ ಉಂಡು ಐನಾರು ಈ ಚಿತ್ರದ ಮುಖಾಂತರ ಒರಿಪಾದೇರು ಪಂಡ್ರೆ ಎಂಗೆ ಭಾರಿ ಖುಷಿ ಆವೊಂದುಂಡು ಮೇರ್ನ ಇಂಚೆನೆ ಈ ಚಿತ್ರಗೆ ನಮ್ಮ ಪೂರೆಲ್ಲ ಸಪೋರ್ಟ್ ಮನ್ಪುಗ ಬೆಂಬಲ ಕೊರಕ ಎಂಕುಲ್ಲ ಇರ್ನ ಒಟ್ಟಿಗೆ ಉಲ್ಲ ಸಾಕಾರ ಕೊರೊಂದುಲ್ಲ ಅವು ಮಾತ್ರ ಇತ್ತು ಸದಾಶಿವಣ್ಣ ಮೇರೆಗೆ ಒಟ್ಟು ನಮ್ಮ ಧಾರ್ಮಿಕ ಬೊಕ ನಮ್ಮ ಈ ಸಂಸ್ಕೃತಿನ ತೊಜುಪವನ ಒಟ್ಟಿಗೆ ಈ ಗೋಮಾತೆ ಪಂಡ ವಿಶೇಷವಾಯಿನ ಪ್ರೀತಿ ಮೇರೆಗೆ ಐತಲ ಬಗ್ಗೆ ವಿಶೇಷವಾಯಿನ ಒಂದು ಕೆಲಸನ ಗೋಸೇವೆನ ಮನ್ಪುನಂಚಿನ ಕೆಲಸನ ಇಲ್ಲಿ ಜಿತೇಶ್ ಮಂತೊಂದುಲ್ಲೇರು ಇರ್ನ ಕಾರ್ಯಗ ದೇವೇರ್ನ ಸಂಪೂರ್ಣವಾಯಿನಂಚಿನ ಅನುಗ್ರಹ ಉಪ್ಪಡು ಬಂದು ಈ ಸಂದರ್ಭ ಪನ್ನೊಂದು ಎನ್ನರಡ್ಡದ ಶುಭ ಕೋರಿಕೆ. ಮಾತೆರ್ಲ ಮೂವಿ ಮನ್ಪೇರು ದೈವದ ಬಗ್ಗೆ ಪುರ ಅಣ್ಣ ಅವನ್ ದೈವನ ತೋಜದ ಪೂರ ಮೂವಿ ಮನ್ಪೇರು ದೈವನ್ ತೋಜ ಒಂದೆಲ್ಲ ದೈವದೊಂಜಿ ಕಾರ್ಣಿಕ ಎಂಚ ಪಂಡದು ಒಂಜಿ ಜಿಥೇಶ್ಮಿಜರ್ ತೋಜದೇರು ಇಂಚನೆ ನೆಕ್ಸ್ಟ್ ಯಾರು ಮೂವಿ ಮನ್ಪೋಡು ಆರೆ ಫುಲ್ ಸಪೋರ್ಟ್ ನಂಗೆ ಮಸ್ತ್ ಎಡ್ಡದು ಭಾರಿ ಶೋಕ ಆತಂಡು ಪಂಡ ಎಂಚ ಪನ್ನಾಗ ದೈವನ ಒವೇ ರೀತಿ ಇಡ್ಲ ಅನಿ ಗಗ್ಗರ ಐನ್ ತೋಚ್ಪ ಒಂದೆ ಖಾಲಿ ಗಗ್ಗರದ ಸ್ವರ ಮಾತ್ರ ದೈವ ಉಲ್ಲಲ್ಲಿಗೆ ಅಪ್ಪೆ ಉಲ್ಲಲ್ಲಿಗೆ ಕಂಡರೆ ಬನ್ನಾಗ ಅಪ್ಪೆ ಉಲ್ಲಲ್ಲಿಗೆ ಪನ್ನಾಗ ದೈವದ ಗಗ್ಗರದ ಸ್ವರಕ್ಕೆ ಎನ್ನ ಗೂಸ್ ಬಂಪ್ ರೋಮಬರೋರ ಸರ್ತಾಂಡ್ ಅವರ ಇಂಚಾಂಡ್ ಭಾರಿ ಸೂಪರ್ ಆತನ ಜಿತೇಶ್ ಮಿಜರ್ನ ಆ್ಯಕ್ಟಿಂಗ್ ಅಂತೂ ಅಲ್ಟಿಮೇಟ್ ಭಾರಿ ಶೋಕಿದ ಫಿಲ್ಮ್ ಅಂದ ಕುಡೋರ ತೂವೋಡು ಆಪಂಡು ಭಾರಿ ಶೋಕ ಇತ್ತಲ್ಲ ಭಾರಿ ಶೋಕ ಆಯ್ತು ಫಿಲ್ಮ್ ಅಂಜನೆ ಜಿತೇಶ್ನ ಆ್ಯಕ್ಟಿಂಗ್ಲ ಭಾರಿ ಶೋಕ ಇಂಚನೆ ಫಿಲ್ಮ್ ನರಲ್ಲ ದೆಪ್ಪಾಡು ಬಂದು ಆಚೆ ದಾದ ನಮ್ಮ ಒಂಜಿ ಮುಲ್ಪದ ತುಳುನಾಡದ ನಂಬಿಕೆ ಉಂಡ ದೈವಾರಾಧನೆ ಉಂಡ ಐನು ಕೇವಲ ಒಂಜಿ ಎಲ್ಲಿಯ ಸಮಯಡ್ ಇನಿ ಜಿತೇಶ್ ನಮಕ್ ಪೂರೆಲ್ಲ ತೊಚ್ಪತಿ ಕೊಡ್ತೇರು ಐತ ಒಟ್ಟಿಗೆ ಅರ್ನ ಆ್ಯಕ್ಟಿಂಗ್ ಆವಡಕ್ನ ಟೀಮ್ದ ಏರು ಡೈರೆಕ್ಷನ್ ಮಂತದೇರು ಬೊಕ ಹಿರಿಯರಂಚಿನ ಸದಾಶಿವಣ್ಣನ ಆ್ಯಕ್ಟಿಂಗ್ ಭಾರಿ ಶೋಕ ಆತನು ಬಹುಶಃ ಪೂರೆಲ್ಲ ಐನು ಈ ಇನ್ನೇನು ಕಿರುಚಿತ್ರನ ತೋಡು ಬೊಕ ಜಿತೇಶ್ ಸಪೋರ್ಟ್ ಮನ್ಪಡು ಸೂಪರ್ ಆತಂಡು ತುಳುನಾಡದ ದೈವದ ಶಕ್ತಿ ಎಂಚಿನ ಪಂದ ಈ ಮೂವಿಡು ನಂಗೆ ತೋಜಾದು ಕೊಡ್ತೀರು ಯಾರು ಮೂವಿ ನನಾತು ಮೂಡು ಬರಡು ಬಂದು ಕನ್ನ ಮಾತಿರ್ನಲ್ಲ ಒಂಜಿ ಆಸೆ ಖುಷಿ ಅಂಡು ಜಿತೇಶ್ ಬೊಕ್ಕ ಆರ್ನ ಆ್ಯಕ್ಟಿಂಗ್ ಅವಾರ್ಡ್ ಬೊಕ್ಕ ನಮ್ಮ ಡೈರೆಕ್ಟರ್ ಅವಾರ್ಡ್ ಬ್ಯೂಟಿಫುಲಿ ಮಂತಿದ್ದಾರೆ ನಮ್ಮ ಶಾರ್ಟ್ ಫಿಲ್ಮ್ ಅಂದು ಪುದರ್ ಪೊಕ್ಕಡಂಜಿ ಕೊರ್ಪುನ ಅಂದು ಬಟ್ ಶಾರ್ಟ್ ದೆತ್ತಿನ ಒಂಜಿ ಮೂವಿದ ಲೆಕ್ಕ ಒಂಜಿ ಆರ್ದು ಈ 30 ನಿಮಿಷ ನಮ್ಮ ದಾದ ತೂತ ಭಾರಿ ಪೊರ್ಲುಡು ಮೂಡುದು ಬೈದಿದ್ದು ಇಂಚನೆ ನನ್ನಂತೆ
ಸಿನಿಮಾಸ್ ಮನ್ಪಾಡು 30 ನಿಮಿಷ ಆತು 2 ಗಂಟೆದ ಪೊರ್ಲುಡು ಮನ್ಪಾಡು ಅಂದು ಕೇನೊಂದುಲ್ಲ ನಿಕ್ಲು ಸಪೋರ್ಟ್ ಮಲ್ಪೆ ನಿಕ್ಲು ಆಶೀರ್ವಾದ ಇಂಚನೆತ್ತಿನ ಅಕ್ಲು ನಲ್ಲ ಪೊರ್ಲುಡು ಮನ್ಪೇರು ಥ್ಯಾಂಕ್ ಯು ಸೋ ಮಚ್ ಕತೆ ಉಪರ ಎಡ್ಡೆತಂಡು ಬೇಗ ಮುಗಿಂಡು ಒಂಚು ಫೀಲ್ ಆಂಡ್ ಸೊ ನಾನೆಲ್ಲ ಓಡಿತ್ತಂಡು ಸೊ ಸೂಪರ್ ಆತಂಡು ಸೊ ಮೊಕಲೊಂಜಿ ಎಲ್ಲಿಯ ಟೀಮ್ ಆದು ನಾನೆಲ್ಲ ಮಲ್ಲ ಟೀಮ್ ಆದ ಬೆಳೆಯಾಡಂದು ಗುಡ್ ಬಾರಿ ಶೋಕದ ಎಂಕೋರ ಅಪ್ಪೇನೆ ತುಯ್ಲಾಕಂಡು ಮನ್ಸತ್ತೆ ಸೂಪರ್ ಟಿವಿ ಜಿತೇಶ್ಗೆ ನಲ್ಲ ನಲ್ಲ ಎಡ್ಡೆ ಪ್ರಾಜೆಕ್ಟ್ ಇಕ್ಕಡ ಮಸ್ತ್ ಶೋಕ ಆತಂಡು ಬೀಜಂ ವೈಸ್ ಅವಡು ಆತಂಡ ಮೇಕಿಂಗ್ ವೈಸ್ ಅವಡು ಮಾತಲ್ಲ ಮಸ್ತ್ ಶೋಕ ಅದು ನೋಡ್ದು ಅಂತಂದು ಅಂಚನೆ ಜೀತಣ್ಣ ಈತೆಡ್ಡೆ ಆ್ಯಕ್ಟರ್ ಬಂದು ನಿನಗೆ ಗೊತ್ತಾಂಡು ಇಂಚನೆ ಎಡ್ಡೆ ಮಾತಾಡ್ಲ ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ಯೂಟ್ಯೂಬ್ ಇಡ್ಲ ಬರೋದು ಮಾತಾಡ್ಲ ಒಂದು ಸಪೋರ್ಟ್ ಮಂತದ್ದು ಇಂಚನೆ ಪಾಪದಕ್ಲಿ ಏಪಲ್ ಅಪ್ಪೆ ಕೈ ಬುಡ್ತುಜೇರು ಮಂಚದ ಪುಂಡು ಅಂಚ ಮಂಚದ ಬಡ ಪತ್ರದಕ್ಲಿ ಜೀವನ ಇತ್ತು ಮಲ್ತದೆ ಖುಷಿ ಸಂತೋಷಡು ಇತ್ತೆ ಆರು ಕೈ ಬಿಡ್ತಿದ್ದೀರಿ ಏರೆಗ್ಲ ಕೈ ಬಿಡ್ತಿದ್ದೀರಿ ಮಸ್ತ್ ಲೈಕ್ ಆತನ ನಮ್ಮ ನಿಜ ಸ್ಟೋರಿ ನಮ್ಮ ಲೈಫ್ ನಿಜ ಸ್ಟೋರಿನ ತೋರಿಸ್ಪಾದೇರಿ ಮಸ್ತ್ ಲೈಕ್ ಆತನ ಅಲ್ಟಿಮೇಟ್ ಇತ್ತಂಡು ಒಂಜಿ ಅಪ್ಪೆನ ಸ್ಟೋರಿನ ಮಸ್ತ್ ಎಡ್ಡೆ ರೀತಿಡ್ ಕನದೇರು ಲಾಸ್ಟ್ ಕ್ಲೈಮಾಕ್ಸ್ ಅಂತೂ ಗೂಸ್ ಬಂಪ್ಸ್ ಬರ್ಪುಂಡು ಏರು ನಂಬು ಇಡ್ತು ಲೆಕ್ಕಲ ಕಣ್ಣು ನೀರು ಗ್ಯಾರಂಟಿ ಬರ್ಪುಂಡು ನನ್ನ ಎಡ್ಡೆ ಅವಡ್ ಜೀತು ಥ್ಯಾಂಕ್ ಯು ಫಿಲ್ಮ್ ಭಾರಿ ಶೋಕದ ಫಿಲ್ಮ್ ಒಂದು ಕಿರುಚಿತ್ರ ಅದು ಒಂದು ಮಲ್ಲ ಚಿತ್ರನೇ ಇಂಚಿನ ಡೈರೆಕ್ಟರ್ ನಕ್ಲೆಗೆ ಜಿತೇಶಿಗೆ ಆಯ್ತು ಡೈರೆಕ್ಷನ್ ಮಾಡ್ತೀನಿ ಗ್ರೀಷ್ಮ ಸೂಪರ್ ಆತನ ಇಕ್ಲು ಆ ಎಕ್ಸ್ಪೆಕ್ಟೆಡ್ ಬತ್ತಿಜ್ಜಾಣ ಮೂವಿ ಪಂಡ ಬನ್ನ ಮಸ್ತ್ ಖುಷಿ ಆಯ್ತು ಕಿರುಚಿತ್ರ ಅಂದ್ಲ ಗೊತ್ತ ಅಪ್ಪಜಿ ಮಸ್ತ್ ಸೂಪರ್ ಆತನ ಸೂಪರ್ ಮೂವಿ ಭಾರಿ ಶೋಕ್ ಇತ್ತಂಡು ಫಸ್ಟ್ ಟೈಮ್ ತುಯ್ನಿ ಆ್ಯಂಡ್ ಮುಂಬೈದಲ್ಲ ಅಂಡ ಫಸ್ಟ್ ಭಾರಿ ಸೂಪರ್ ಮಂತ್ರಜಾವದ ಕತೆ ಬಂತಾರೆ ಭಾರಿ ಶೋಕ ಆದ ಜಿಜೇದನ ದಾದ ಮಂದಿರ್ ಅವು ಖಂಡಿತವಾದ್ಲ ಮಾಯನೆ ಲೇಪಂಡ ಹೂವೇ ಆಯ್ತಾ ವಿಭಿನ್ನ ರೀತಿ ಹೋಗ್ಲ ಅಂಚಿನ ಬುರ್ಚನೆ ತೂಪ ಅದು ಭಾರಿ ಶೋಕ್ ಮಂದಿರ್ ಖಂಡಿತವಾದ ಸಕ್ಸಸ್ ಆಪು ನಲ್ಲ ಸಕ್ಸಸ್ ಆವಡು ಎಡ್ಡಾವಡು ಸೂಪರ್ ಆವು ಭಾರಿ ಸೋಕುಂಡು ಮೂವಿ ನನ್ನ ತೂವೋಡು ನನ್ನ ಮಿತ್ತುವಾಡು ಬಂದಿಂಗ್ಲು ಆಶಿಸುವ ಭಾರಿ ಸೋಕಾದನು ಫಿಲ್ಮು ದೈವದೇವರು ಉಳ್ಳೇರು ಬಂದ್ಬಿಟ್ಟು ಏನು ಕೊಡೋರ ತೋಜಾದು ಕೊಡ್ಲಾಗ ಆತನು ಅಂಚನೆ ಸಕ್ಸಸ್ ಆವಡು ಎಡ್ಡೆ ಆವಡು ಮಸ್ತ್ ಸೋಕಾತನು ಅಪ್ಪ ಎನ್ನ ಎಲ್ಲರೂ ಉಳ್ಳೇರಿ ಅಂಡ ಕೆಲ ಜನ ಆಡಂಬರ ಮಂತ್ರು ಎಷ್ಟು ಆಡಂಬರ ಇಜ್ಜಿ ಅಂಡ ಜಿತೇಶಿಗೆ ಅಪ್ಪ ಮಂತ್ರ ಎತ್ತ ಬೆಡ್ಡ ಮಂತ್ ಕೊರಡು ಬರ್ತಾರೆ ಭಾರಿ ಶೋಕ ಆಯ್ತು ನನ್ನೆಲ್ಲ ತೂಕ ಅಂದ ಹಾಕೊಂಡು ತಿಳ್ಳೆ ನಮಗೆ ಬರ್ರೆನಿಗೆ ಏನೊಂದಿಜ್ಜಿ ಕೂಡ ತೂಕ ಅಂದು ಮಸ್ತ್ ಖುಷಿ ಆತಂಡು ಯಾನ್ ಪಂಡ ಜಿತೇಶ್ ಎನ್ನ ಫ್ರೆಂಡ್ ಆ್ಯಕ್ಚುಲಿ ಆರ್ನ ವಾಯ್ಸ್ ಓವರ್ ಪುರ ಕೇನಂದಿತ್ತೆ ಮಸ್ತ್ ಆ್ಯಂಡ್ ಅಂಜು ದೈವ ದೇವರನ ಬಗ್ಗೆ ಯಾರಿಗೆ ಮಸ್ತ್ ಇಪ್ಪುನಂಜು ಅಭಿಮಾನ ಅವಿಂಜು ಶಾರ್ಟ್ ಮೂವಿದ ಮುಖಾಂತರ ತೋಜದು ಕೊಡ್ತಾರೆ ಮಸ್ತ್ ಎಡ್ಡೆ ಆತನು ನನಾತ್ ಎಡ್ಡೆ ಒಂಜಿ ಮಲ್ಲ ಬಿಗ್ ಸಿನಿಮಾಸ್ ಆರ್ನ ಮುಖಾಂತರ ಬರಡು ಬಂದು ಯಾನ ದೈವ ದೇವರ ನಟನು ಅವ್ರಿಗೆ ನನಾತ್ ಎಡ್ಡೆ ಅವಾರ್ಡ್ ಆಲ್ ದ ಬೆಸ್ಟ್ ಭಾರಿ ಶೋಕ ಆತಂಡೆ ಇಂಚೆನೆ ನನ್ನೆಲ್ಲ ಅದು ಕಂಟಿನ್ಯೂ ಮಲ್ಪಡೊಂದು ಭಾರಿ ಶೋಕ ಮಲ್ತದ್ದು ಮಲ್ದೆ ಆ್ಯಕ್ಟಿಂಗ್ಲ ಭಾರಿ ಎಡ್ಡೆ ಆತಂಡೆ ಅಂಚನೆ ದೈವದ ಒಂಜಿ ಪುದಾರ್ ದೆಪ್ಪಂದೆ ಮಲ್ದನ ಒಂಜಿ ಭಾರಿ ಖುಷಿ ಆತಂಡೆ ದಯಪಂಡ ಪುದಾರ್ ದೆತ್ತನಂಡ ಎಲ್ಲ ಅವು ಬೇತೆ ನಮ್ಮಿಂದ ಪೋಪುಂಡು ಐಕಾತ್ರ ಪುದಾರ್ ದೆಪ್ಪಂದೆ ಮಲ್ದ ಒಂಜಿ ಭಾರಿ ಖುಷಿ ಆತಂಡೆ ಅಂಚನೆ ಕಂಟಿನ್ಯೂ ಮಲ್ಪಡ್ದು ಏನೊಂದು ಮಸ್ತ್ ಬೋಡ್ಲಾತನ್ ಮೂವಿ ಪಂಡ ಪೂರ ಸೌಂಡ್ ಆವತ್ಪಡು ಮ್ಯೂಸಿಕ್ ಆದಿಪ್ಪಡು ಪೂರ ಮಸ್ತ್ ಶೋಕ ಆತನ ಇಂಕ್ಲೆ ಖುಷಿ ಅಂಟು ಏರಂಜ್ ಸೂಪರ್ ಒಂಜಿ ದೈವನ್ ಬನ್ನಗನ ಒಂಜಿ ವೈಬ್ರೇಷನ್ ಸೂಪರ್ ಮೂವಿ ಆ್ಯಂಡ್ ಡ್ಯೂರೇಷನ್ ಚೂರು ಮಸ್ತ್ ಇತ್ತು ನಲ್ಲ ಬೋಡು ನಾಂಡು ಮತ್ತು ಬೇಗ ಮುಗಿನ್ ಬಟ್ ಚೂರು ಟೈಮ್ ಇಡ್ಲ ಮಸ್ತ್ ತೋಜ ಇಲ್ಲಕ ಫೀಲ್ ಮಸ್ತ್ ಶೋಕ ಒಂದು ಫಿಲ್ಮು ಡ್ಯೂರೇಷನ್ ಮಸ್ತ್ ಕಮ್ಮಿ ಅಂತ ತೋಜು ದಯಪಂಡ ನನಾತು ತೂಕ ಅನ್ಪೊಂಜಿ ಎಂಗ್ಲೆಗೆ ಆಸೆ ಬರೋದುಂಡು ಬೊಕ್ಕೊಂದು ದೈವದ ಚಿತ್ರಣು ಎಂಚ ತೊಜಪೋಡು ನನ್ನದಕ್ಲಿಗೆ ಒಂದು ಸಾದಿ ಮಲ್ತೆ ಕೊರ್ಲೆಕ ಅಂಡ ಬೊಕ್ಕ ನೆಟ್ ಆ್ಯಕ್ಟಿಂಗ್ ಪಂಡ ಐಟಿ ಇತ್ತೇನು ರಿವ್ಯೂ ಮಲ್ಪೆರೆ ಆಪುಜಿ ಈ ರಿವ್ಯೂ ಮಲ್ತಂಡ ಆ್ಯಕ್ಟಿಂಗ್ ಪಿಕ್ಚರ್ ತುಯ್ಲೆಗೆ ಆಪುಂಡು ಸೊ ಐಕ ಅವೇನು ಮಲ್ಪೆರೆ ಆಪುಜಿ ಆ್ಯಕ್ಟಿಂಗ್ ಸೂಪರ್ ಆತಂಡು ಜಿತೇಶ್ ನಾಡು ಮಾಧವ ನಾಡು ಬೊಕ್ಕ ನಮ್ಮ ಲೆಜೆಂಡ್ ಅಮೀನ್ ಆರ್ನ ಸೂಪರ್ ಆ್ಯಕ್ಟಿಂಗ್ ಪೂರ ಆತಂಡು ಎಡ್ಡೆ ಆಡು ನನಾತ್ ಮಾತಕಡೆ ಒಂದು ಪಿಕ್ಚರ್ ನಡಪಾಡೊಂದು ಕೇನೊಂದು ಬರ್ತಾನೆ ಆ್ಯಕ್ಟಿಂಗ್ಲ ಸೂಪರ್ ಆತೇನೆ ದೈವದ ಕಲ್ಪನೆ ಬಾರಿ ಪೊರ್ಲಾದ ನೀರು ತೋಚ್ಪಾನ ಪ್ರಯತ್ನ ಬೈದೇರೆ ಆ ತಂಡಗೆ ಯಶಸ್ವಿ ಎಡ್ಡೆ ಆಡು ಬಾರಿ ಪೊರ್ಲುಡು ಮೂಡುದು ಆಯ್ತಂಡು ದೈವದ ಕಾರಣಕ್ಕೆ ಎಂಜಿನ ಪಂಡದು ನಮ್ಮಿನಕ್ಲಿಗೆ ಇಮ್ಮುಂಡಿಗೆ ಅವನ್ನ ಪಾತ್ರನು ಅದು ಮುಲ್ತೆರಿ ಪಾತ್ರ ಕೊಡ್ತಾರೆ ಭಾರಿ ಶೋಕ ಆತಂಡು ಸೂಪರ್ ಮೂವಿ ನೆಕ್ಸ್ಟ್ ಟೈಮ್ ಅರ್ಧ ಗಂಟೆ ಆಯ್ತು 3 ಗಂಟೆದ ಮೂವಿ ಆವಡು ಆದ ಎಡ್ಡೆ ಆಯ್ತು ಖುಷಿ ಆಂಡು ಯಾನ್ ಜಿತೇಶ್ಮಿಜರ್ನ ಒಂಜಿ ಏನಪ್ಪ ಅನ್ಪೇರೆ ಮಲ್ಲ ಫ್ಯಾನೆ ಅರ್ನ ಪೇಜನ್ನು ಯಾನ್ ಮಸ್ತ್ ಫಾಲೋ ಮಲ್ಪ ಆರ್ ಪನ್ಪಿನ ಸ್ಟೋರಿ ದೈವಾರಾಧನೆದ ಒಂಜೊಂಜಿ ಡೀಟೇಲಿಂಗ್ ಮಸ್ತ್ ಲಾಯ್ಕ್ ಆಪುಂಡು ಒಂದು ಎಲ್ಲಿಯ ಮೂವಿ ಬಟ್ ನೆಟ್ ಆರ್ಕೊಡ್ತಿನ ಕಾನ್ಸೆಪ್ಟ್ ಮಸ್ತ್ ಲಾಯ್ಕ್ ಇತ್ತೇನೆ ಇಷ್ಟ ಬಾರಿ ಶೋಕಾಂಡ್ ನಮ್ಮೊಂಜಿ ತುಳುನಾಡದ ಆಚಾರ ವಿಚಾರ ನಂಬಿಕೆನೊಂಜಿ ಎಂಚೊಂಜಿ ಶೋಕ್ ಮಲ್ತು ತೊಜಿಪೋಲಿ ಬಂದು ಎಡ್ಡೆ ಪ್ರಯತ್ನ ನನ್ನಲ್ಲ ಒಂಜಿ 10 ನಿಮಿಷ 4 ಗಂಟೆ ಇತ್ತೋಡು ಬಂದು ಆಪುಂಡು ಭಾರಿ ಶೋಕ್ ಇತ್ತು ಈ ಭಾರಿ ಶೋಕದ ಮೂವಿ ಶಾರ್ಟ್ ಫಿಲ್ಮ್ ಮಲ್ದೇರಂದೆ ಪನೊಲ್ಲಿ ದಯಪಂಡ ಒಂಜಿ ಒವೇ ರೀತಿದ ದೈವದ ಆಡಂಬರ ಒಪ್ಪಂದೆ ಒಂಜಿ ದೈವನ ಬೇತೆ ನಮ್ಮ ಇತ್ತ ತೂದಿಪ್ಪ ದೈವಾರಾಧನೆ ವಿಚಾರ ಫುಲ್ ಇಡೀ ಒಂಜಿ
ಎಂದತ್ತಲಕ ಮಲ್ತೊಂತೀರ ಅಂಡ್ ಅಂದರೆ ಒವ್ವೇ ರೀತಿದ ಆಡಂಬರ ಒಪ್ಪಂದೆ ಭಾರಿ ಒಂಜಿ ಅಚ್ಚುಕಟ್ಟಾದು ದೈವದ ಕಲೆ ಕಾರ್ಣಿಕ ಅಂತ ತೋಜುಪಾದು ಒಂಜಿ ಭಾರಿ ಶೋಕದ ಮೂವಿ ಮಲ್ತೆ ಇದು ನಮ್ಮೊಂಜಿ ತುಳುಟೊಂಜಿ ಹೊಸ ಪ್ರಯತ್ನ ಒಂದು ಶಾರ್ಟ್ ಫಿಲ್ಮ್ ಇಂಚ ಬರ್ಕೊಂಡು ಬಂದಂತಂಜಿ ಎಡ್ಡ ಪ್ರಯತ್ನ ಕುಡೊಂಜಿ ಒಂಜಿ ಕತೆ ಪಂಡ ಒಂಜಿ ದೈವದ ಒವ್ವೇ ತರತ ಪುದರ್ ಮೆನ್ಷನ್ ಮಲ್ಪಂದೆ ಒಂಜಿ ಬೆಸ್ಟ್ ಪಂಡ ಇತ್ತೆ ಮಲ್ಪಡ ಪೂರ ಒಂಜಿ ಆಡಂಬರ ಆದು ಹೋತು ಒಂಜಿ ನಮಕ್ ಎಡ್ಡೆ ಅಂದು ಆತನ ಪಂಡ ಇಂಚಿನಾತ ನನಾತ ಬರ್ಡ್ ಬಂದೆ ಎಂಕ್ಲಲ್ಲ ಒಂಜಿ ಆಶಯ ಜಿತೇಶ್ ಮೇರ ಎಡ್ಡೆ ಮಲ್ಪಡೆ ಅಕ್ಲ ಸಣ್ಣಗಟ್ಟೆ ಒಂಜಿ ಕತೆ ಪನ್ಪೆ ಒಂಜಿ ಕತೆ ಪಂಡೇರು 20 minutes ಒಂಜಿ ಬಾರಿ ಪೊರ್ಲದ ಒಂಜಿ ಕತೆನ ಮುಡಿಯತ್ತೇರು ಸೊ ದೈವಾರಾಧನೆ ವಿಷಯಡು ನಮ್ಮ ದೈವೋಲ್ನ ಶಕ್ತಿ ಎಂಚಿನ ತುಳುನಾಡು ದೈವೋಲ್ನ ಶಕ್ತಿ ಎಂಚುಂಡು ಐಕೆ ಅಪಚಾರ ಮಲ್ತಿನಾಗ ದಾದಾಪುಂಡು ಪನ್ಪುನೇನು ಒಂಜಿ ಎಲ್ಲಿ ಒಂದು 20 minutes ಆಯ್ನದ ಪ್ರಯತ್ನ ಮಲ್ತು ಮಸ್ತ್ ಪೊರ್ಲು ತೋಜ್ಪಾದೇರು ಸೊ ಒಂಜಿ ಕತೆ ನನ್ನ ನೆಕ್ಸ್ಟ್ ಕತೆ ಎಲ್ಲ ಬರು ಪನ್ಪುನ ಒಂಜಿ ಧೈರ್ಯ ಉಂಡು ಬಾರಿ ಪೊರ್ಲಾತಂಡು ನನ್ನ ನಿಕ್ಲಿಗೆ ಥಿಯೇಟರ್ ಅಕಲ್ ಪಾಡಿ ಎರಡು ಅವಕಾಶ ತೀಕೊಂಡ ಖಂಡಿತವಾದ್ಲ ತೂಲೆ ಮಸ್ತ್ ಎಡ್ಡೆ ಉಂಡು ತೂಪುನಂಚಿತ್ತಿನ ಒಂಜಿ ಎಡ್ಡೆ ಕತೆ ಮಸ್ತ್ ಖುಷಿ ಆ್ಯಂಡ್ ಎಕ್ಸ್ಪೆಕ್ಟೇಷನ್ಸ್ ಇರ್ದು ಜಾಸ್ತಿ ರೀಚ್ ಆ್ಯಂಡ್ BGM ಅದು ಉಪ್ಪಡು ಐತೆ ಆ್ಯಕ್ಟಿಂಗ್ ಅವಡು ನೆಕ್ಸ್ಟ್ ಲೆವೆಲ್ ಅಪ್ಪೆ ಮನೆ ಮಂಚಾವು ತೊಷ್ಪಾದೇರು ಅವು ಮಸ್ತ್ ಪೊರ್ಲಾತುಂಡು ಆ್ಯಕ್ಚುಲಿ ಮಾತ ಇಲ್ಲಡು ಒಂದೊಂಜಿ ನಂಬುನಂಚಿತ್ನ ದೈವನೇ ಪ್ರತಿ ಒರಿಲ ಪ್ರತಿಯೊಂಜಿ ಇಲ್ಲಡ್ಲ ನಂಬುನಂಚಿತ್ನ ದೈವನೇ ಅಲ್ಲಿ ಏಪಲ ನಮ್ಮೊಟ್ಟಿಗೆ ಇಪ್ಪೋಲೆ ಐನೊಂಜಿ ಡಿಸ್ಪ್ಲೇ ಮಲ್ದಿನ ಮಸ್ತ್ ಖುಷಿ ಆತನ ಇನ್ನು ತೂನಾಗನೆ ನಮಕ್ ಗೊತ್ತಾಪುಂಡು ಆ ಫೀಲ್ ಆ್ಯಕ್ಚುಲಿ ಏರ್ ಮಸ್ತ್ ಟ್ರಸ್ಟ್ ಮನ್ಪುರು ಅಕ್ಲೆಗೆ ಆ ಒಂಜಿ ಫೀಲ್ ಬರ್ಪುಂಡು ಮಾತಿರ್ಲಂದೇನು ತೂದು ನಿಕುಲು ಪರ್ಸ್ನಲ್ ಆದ ಎಕ್ಸ್ಪೀರಿಯನ್ಸ್ ಮನ್ಪುಡು ನೇನು ಅಪ್ಪಾಗ ಪ್ರತಿಯೊರಿಯಾಗ್ಲ ಗೊತ್ತಾಪುಂಡು ನೇನು ಮಸ್ತ್ ಆಡದ್ಲ ತೊಷ್ಪಾದಿಜೇರು ಪಂಡ ಅಬ್ಬರಾವಡ್ ಆ ಒಂಜಿ ಗೆಜ್ಜೆಸ್ವರ ಆವಡ್ ಮಸ್ತ್ ಆಡಂಬರವಾದ್ಲ ತೊಷ್ಪಾದಿಜೇರು ಆಂಡ ಆ ತೊಷ್ಪಾದಿನ ಲೆವೆಲ್ ಮಸ್ತ್ ಕ್ರಿಯೇಟಿವ್ ಆತುಂಡು ಅವು ಎಂಚ ಉಂಡು ನಿಜವಾದ ನಮ್ಮ ತುಳುನಾಡದು ಆ ಒಂಜಿ ಕಲೆಕಾರ್ಣಿಕ ಎಂಚ ಉಂಡು ಅವೇನು ಆ್ಯಕ್ಚುಲಿ ಎಕ್ಸಾಕ್ಟ್ ಅದು ಅಂಚನೆ ತೋಷ್ಪಾದಿರು ಮಸ್ತ್ ಪೊರ್ಲಾತುಂಡು ಬಾರಿ ಪೊರ್ಲುಡು ಕಥೆನ ಒಂಜಿ ಜನಕ್ಲೆಗೆ ಅಟ್ರಾಕ್ಟ್ ಆಪುಲಕ್ಕೆ ಒಂಜಿ ಮಲ್ತು ಕೊಡ್ತಾರೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬಾರಿ ಪೊರ್ಲಾತುಂಡು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಮಲ್ತಿನಾರ್ನ ಒಂಜಿ ಎಫರ್ಟ್ ಐಟು ತೋಜೊಂದುಂಡು ಬಾರಿ ಪೊರ್ಲಾತುಂಡು ಐದೊಕ್ಕಾರ ಕಥೆನ ಒಂಜಿ ನಿರೂಪಣೆ ಮಂತಿನ ರೀತಿಲ ಅವು ಒಂಜಿ ದೈವನ ತೊಜಪ ಒಂದೆ ದೈವದ ಕಾರಣಿಕ ಅಂತ ತೊಜ್ಪವನು ಬರುವ ಚಾಲೆಂಜಿಂಗ್ ಅವನ ಅಡ್ಡ ರೀತಿಯಲ್ಲಿ ಮಂತ ಕೊಡ್ತಾರೆ ಬಾರಿ ಬರ್ಲಾದ ಪಿಕ್ಚರ್ ಮಲ್ಲ ಪಿಕ್ಚರ್ ಇದು ದೊಡ್ಡ ಮನ್ಪಿನ ಫೀಲ್ ಬರ್ತೇನೆ ಇಲ್ಲಾಂಡು ಯಾವ ಜಿಂದಾಂಡು ಪನ್ನಾಗ ದೈವದ ನೇನು ಅಯ್ನು ಇನ್ನ ಪೇರು ನಮ್ಮ ಆಡಂಬರ ತೊಚ್ಪವಂದೆ ಪೊರ್ಲುಡು ಎಲ್ಲಿಯ ಮಲ್ತು ತೊಚ್ಪಾದು ಮೂಲು ಮುಟ್ಟಲಾಗ ಮಲ್ತದೆ ಎಂಗ್ಲೆಗೆ ಅವಳು ಕನ ನೀರು ಬರ್ತೇನೆ ಅವನು ಇನ್ಯಾನ್ ಪೇರು ನನ್ನಲ್ಲ ಹಿಡ್ದು ಪಿದೇ ಬರಿಯರ ಮತ್ತೆ ಟೈಮ್ ತಾಗುಂಡು ನನಾತ್ ಜಿತೇಶ್ಮಿಜಾರ್ ನನ್ನಡ ದುಮ್ಮುಲ ಮಲ್ಲ ಮಟ್ಟದ ಪಿಕ್ಚರ್ ತಚ್ಪವಾಡು ಪಂಡದ ಎನ್ನಂಜಿ ಆರೈಕೆ ಪೊರ್ಲಾತು ಮಸ್ತ್ ಶೋಕ್ ಆತುಂಡು ದೈವ ದೇವನ ಬಗ್ಗೆ ಮಸ್ತ್ ಎಡ್ಡೆಡ್ಡು ತೋಜಾದೇರು ನನಾತು ಶೋಕುಡ್ ಫಿಲ್ಮ್ ಅನ್ಪಾಟ್ ನಮ್ಮ ತುಳುನಾದ ಕಲ್ಚರ್ ದೈವರಾಧನೆ ಬಾತ ಎಡ್ಡೆ ರೀತಿ ತೊಜಪಾದೇರು ನನಲೊಂತೆ ಮಲ್ಲ ಆವಡೊಂದು ಎಂಚ ಪೋಯ ತೂಯ ಎಂಚ ಕಥ ಮಾಡೋದು ಗೊತ್ತಾಯ್ತು ನನಂತೆ ಮಲ್ಲ ಮಲ್ದ ನನ್ನದೇ ಶೋಕ ಸೂಪರ್ ಆತನು ಭಾರಿ ಶೋಕ ಆತನು ನನ್ನ ತೋಂಚೂರು ನನ್ನ ಮಸ್ತ್ ಇತ್ತು ದೊಡ್ಡ ಒಂದುಂಡು ಅಂಡ ನಮ್ಮ ದೈವದೊಂಜಿ ಅಪ್ಪೆ ಅಂದ ಪನ್ನಕ ಒಂಜಿ ಮೈ ಪೂರ ಫುಲ್ಲು ರೋಮೋಂಚ ಅಂತಾರೆ ಭಾರಿ ಶೋಕ ಆಯ್ತು ಮಾತನ ಆ್ಯಕ್ಟ್ ಅಂಚನೆ ಪಪ್ಪ ಅಮ್ಮನ ಆ ಪಪ್ಪನ ಮಗನ ಒಂಜಿ ರೋಲು ಭಾರಿ ಶೋಕ ಆತರು ಬಕ್ಕ ಐತೆ ಕಲ್ವನ ಮೈ ಸೂಪರ್ ಆತನ ಭಾರಿ ಶೋಕ ಆತ ಕುಲ್ದು ತೂನಾಗ ನಲ್ಲ ಇಪ್ಪೋಡು ಪಂಪಿನ ಒಂದು ಬರೋ ನಿಂತುಂಡು ಸೊ ಪಾರ್ಟ್ 2 ವೇಟ್ ಬಂದಲ್ಲ ಮಸ್ತ್ ಶೋಕ ಆತ